ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಗೀ ರೈಸ್ನು ಮಂತು ತೋಷ್ಪ ಒಂದುಲ್ಲೆ ಇತ್ತೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ. 2 ಟೇಬಲ್ ಸ್ಪೂನ್ ದಾತು ತುಪ್ಪ. ಗೀ ರೈಸ್ಗೆ ತುಪ್ಪ ಪಾಡ್ನನೆ ಎಡ್ಡಾಪುನಿ. ತುಪ್ಪ ಒಂತೆ ಬೆಚ್ಚಾಯಿನ ಬಕ್ಕ ಐಕ್ ಬಿರಿಯಾನಿ ದೈರೆ ಅಂಚನೆ ಚಕ್ಕೆ, ಲವಂಗ, ಅನಾನಸದ ಪೂ, ಏಲಕ್ಕಿ ರಡ್ಡು ಪಾಡೊಂದುಲ್ಲೆ ತುಲೆ ತೋಷ್ಪ ಒಂದುಲ್ಲೆ ಇತ್ತೆ ಎಡ್ಡ ಮುಂಚಿನೊಂಜಿ ರಡ್ಡು ಪಾಡೋನುಗ. ನೇನು ಒಂತೆ ಪೊರ್ತು ಇಂಚನೆ ಪೊದುಪೋಡು. ನೇನು ಪೊತ್ತುದಾಯಿನ ಬಕ್ಕ ನೀರುಳ್ಳಿನ ಪಾಡು ನೋಡು. ಯಾನು ಒಂಜಿ ನೀರುಳ್ಳಿನ ದೆತ್ತೊಂದೆ. ನೀರುಳ್ಳಿ ಸಾಫ್ಟ್ ಆಯಿನೇಟ ಅವೇನು ಇಂಚನೆ ಫ್ರೈ ಮಂತೊಂದುಪ್ಪೋಡು. ನೀರುಳ್ಳಿದ ಕಲ್ಲರ್ ಚೇಂಜ್ ಆಯಿನೇಟ ಪೊದುಪುನ ಬೊರ್ಚಿ ಐಕ್ ಗ್ಯಾಸ್ನು ಮೆಲ್ಲದಿದ್ದು ನೀರುಳ್ಳಿನ ಪೊತ್ತುಂಡಾಂಡು ಇತ್ತೆ ನೀರುಳ್ಳಿ ಸಾಫ್ಟ್ ಆತುಂಡು. ನೀರುಳ್ಳಿ ಮೆತ್ತನಾಯಿನ ಬಕ್ಕ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ಪಾರ್ದು ಐತ ಪಜ್ಜಿ ವಾಸನೆ ಪೋಯಿನೇಟಲವೇನು ಪೊದುಪೋಡು. ನನ ಇತ್ತೆಂದೇಕ ನೀರನ್ನು ಪಾಡೋನುಗ. ಯಾನು ಓ ಕಪ್ಪುಡು ತುಲೆ ಅರಿನು ದೆತ್ತೊಂದೆ ಆ ಕಪ್ಪುಡೆ ನೀರನ್ನು ಪಾಡೊಂದುಲ್ಲೆ. ಯಾನು ಈ ಕಪ್ಪುಡೆ ಅರಿನು ದೆತ್ತೊಂದಿನಿ ಐಕ್ ಬೋಡಾದು ರಡ್ಡು ಕಾಲು ಕಪ್ಪುದಾತು ನೀರನ್ನು ಪಾಡೊಂದುಲ್ಲೆ. ನೀರು ಕೊದ್ದಿನ ಬಕ್ಕ ಅರಿನು ಪಾಡೋನೋಡು. ಅರಿನು ಅರ್ಧರ್ದು ಒಂಜಿ ಗಂಟೆದ ಪೊರ್ತು ಬೊದುಲ್ಪಾವಡು. ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲಿ. ಯಾನು ಅರಿನು ಒಂಜಿ ಗಂಟೆದ ಪೊರ್ತು ಬೊದುಲ್ಪದ ನಿಕ್ಲೆಗ್ ಟೈಮ್ ಇತ್ತಂಡ ಬೊದುಲ್ಪಲೆ. ಯಾನು ಮೂಲು ಬಾಸುಮತಿ ಅರಿನು ದೆತ್ತೊಂದೆ. ಇತ್ತೆ ಲಿಡ್ ಮುಚ್ಚಿದು ನೇನು ಬೆಯ್ಯರೆ ಬುಡ್ಕ. ತುಲೆ ಒಂತೆ ಪೊರ್ತುರ್ದು ಬಕ್ಕ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ. ನುಪ್ಪು ಮುಕ್ಕಾಲ್ ವಾಸಿ ಬೇಯೊಂದು ಬನ್ನಗ ಇತ್ತೆ ತುಲೆ ಮುಕ್ಕಾಲ್ ವಾಸಿ ಬೇಯ್ತುಂಡು ಯಾನ್ ತೋಷ್ಪ ಒಂದುಲ್ಲೆತಿ. ನುಪ್ಪು ಮುಕ್ಕಾಲ್ ವಾಸಿ ಬೇಯ್ತಿನ ಬಕ್ಕ ಕೇಸರ್ನು ಪಾಡೋನೋಡು. ಬೆಚ್ಚ ಪೇರುಡು ಕೇಸರ್ನು ಪಾರ್ದಿಂಡ ಅವೆಡ್ಡೆ ಕಲ್ಲರ್ ಬುಡ್ಪುಂಡು. ಅವೇನಂದೇಕ ಪಾರ್ದು ಲಿಡ್ ಮುಚ್ಚಿದು 5 ನಿಮಿಷ ಲೋ ಫ್ಲೇಮುಡು ಬೇಯ್ಪ ಉಂಡಾಂಡು. 5 ನಿಮಿಷದ ಬಕ್ಕ ಲಿಡ್ಡನ್ನು ಓಪನ್ ಮಂತದು ಚೆಕ್ ಮಂತೊಂದುಲ್ಲೆ ತುಲೆತ್ತೆ ಗೀ ರೈಸ್ ರೆಡಿ ಆತುಂಡು. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ವಿಡಿಯೋನು ಶೇರ್ಲ ಮನ್ಪುಲೆ. ಒಂಜಿ ಟೇಬಲ್ ಸ್ಪೂನ್ ದಾತು ತುಪ್ಪನು ಪಾಡೊಂದುಲ್ಲೆ. ತುಪ್ಪ ಒಂತೆ ಬೆಚ್ಚಾಯಿನ ಕೈಕ್ ಕೊರಂಟನು ಪಾಡೋನೋಡು. ಕೊರಂಟದ ಒಂತೆ ಕಲ್ಲರ್ ಚೇಂಜ್ ಆಯಿನೇಟ್ ಅವೇನು ಪೊದುಪೋಡು. ಇತ್ತ ತೂಲೆ ಕೊರಂಟದ ಒಂತೆ ಕಲ್ಲರ್ ಚೇಂಜ್ ಆತುಂಡು. ನನಂದೇನು ಗೀ ರೈಸ್ಗೆ ಪಾಡೋನುಗ. ನಿಕ್ಲೆಗ್ ಕುಕ್ಕರ್ಡ್ ಗೀ ರೈಸ್ನು ಮನ್ಪೆರೆ ಬೋಡಿತ್ತುಂಡ ಐತಲ ವೀಡಿಯೋ ಯಾನು ಮಂತದು ಪಾರ್ದೆ ಎನ್ನ ಚಾನೆಲ್ಡು ಉಂಡು. ಬೋಡಿತ್ತುಂಡ ಅವೆಲ್ಲ ತೂವೋನೊಲಿ. ಗೀ ರೈಸ್ ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.